ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಚಲ ಮಾತಿರಲ್ಲ ತುಲೆ ಐತೆ ಬಯ್ಯದ ಪೊರ್ತುಡು ಯಾನ್ಲ ಬಂಗ್ಳದಲೆ ಎಂಕ್ಲ ಜಾಲ್ಡುಲ್ಲ ಪಂಡ ಎಂಕ್ಲ ಜಾಲ್ಡು ಅಂತೋಂದುಲ್ಲ ದಯಮಾಡದಲೆ ಪಕ್ಕೆಗ್ಲ ಚಿಲಿಪಿಲಿ ಚಿಲಿಪಿಲಿ ಸೌಂಡ್ಲ ಅದ ಒಂದು ಬಂಗುಳ ತೂವೊಂದುಲ್ಲ ಬಕ್ ಬಂಗುಗಳ ಪೂರ ಒಂಜಿ ಹೊಸ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅಲ್ಲ ಎಂಕ್ಲ. ಪಂಡ ಈ ಒಂಜಿ ಬಯ್ಯದ ಪೊರ್ತುಡು ಜನ ಎಂಕ್ಲ ಬೇ ಅವಳೆ ಪೂರ ಎಂಕ್ಲ ಬೇತದ ಕಡೆ ಪೂರ ವಾಕಿಂಗ್ ಪೂರ ಪೋಂತ ಬುತ್ತ ಮುಲ್ಪ ಎಂಕ್ಲೆಗ್ ಮೂಳೆ ಪಂಡ ಮೂಳೆನೇ ಒಂಜಿ ನಾಲ್ ಸರ್ತಿ ರೌಂಡ್ ಹಾಕಣೆ ಯಾರು ಅದಂಗು ಅಂದಾತ್ತ ತುಲೆ ಬಯ್ಯ ಬಯ್ಯನಾಗ ತುಲೆ ಬಾನ ಬಾನಡು ಸೂರ್ಯ ಕಂತೋಂದುಲ್ಲೆ ತುಲೆ ವಾವ್ ತುಲೆ ಇಂಬಳೆ ಪೂರ ಕೆಲಸ ಎಲ್ಲ ಮಂತೋಂದುಲ್ಲಾಳೆ ಕೊಪ್ಪರಣ ಪೂರ ಒಂದು ಕರೆಕ್ಟ್ ಅದು ಉಂಗಂತಲ್ಲ ಈ ರೀತಿ ಆತ ನಾವು ನಿಕ್ಲೆ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಈ ಥರ ಮನ್ಪುಣ ನಿಕ್ಲೆ. ಎಂಕಲ್ಲ ದುಂಬುಂದೆತ್ತವೆ ಕಂಪನಿ ಹಿಡಿತ್ತು. ದೆತ್ತ ಕಂಪನಿ ಕೊಪ್ಪರಿಗೆದ ಕಂಪನಿ ಗಿಡ ಕೊಪ್ಪರ ಕೊಪ್ಪರ ಭಯಂಕರ ಅದಂಗು ಅಮ್ಮ ಭಯಂಕರ ಅದ ಅಮ್ಮ ಭಯಂಕರ ಬಂಗು ಆಳು ಕೊಪ್ಪರಿಗೆದ ಕಂಪನಿ ಗಿಡದ ಕಂಪನಿ ಇಡುತ್ತಲ್ಲಿಗೆ ಇಂಥ ನೆಕ್ಸ್ಟ್ ಒಂಜಿ ಈತೆ ಆತನೆ ಅವು ಚಿಪ್ಪಿದೆ ಚಿಪ್ಪಿದೆ ಪ್ಲೇ ಉಳುಂಗದ ಜ ಇಂಚ ಪೂರ ಸಂಗತಿ ಅದು ಎಲ್ಲ ಬಂಗ್ಲೈತೆ ಒಂಜಿ ಒಂಜಿ ರೌಂಡ್ ದಟ್ಟೆ ಬೈಯಡೆ ಪೋಪಣೆ ಅದು ಅಳಗೈತೆ ಪೂ ಪೂರ ಕೊಯ್ಯೋಡು ಕೊಯ್ಯೋಡು ಆಪುಂಡು ಇಂಚ ಅದು ಪೂ ಪೂರ ಕೊಯ್ಯೋಡ್ಚಿನ ಅಂತೇನದು ಬಂಗು ಮುಳಿದಲೆ ಕಲರ್ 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 ಓ ಕಲರ್ ಒಂದು ಈ ಕಲರು ಈ ಕಲರು ಕಲರ್ ಕಲರು ರೆಡ್ ಇಂದ ಮಲ್ಪ ಪರ್ಪಲ್ ಇಂದ ಕಲರ್ ತುಲ ಬೇತೆ ಬೇತೆ ಕಲರ್ ಉಂಡು ಬಂಗು ಕುದಲೆ ಕಲರ್ ಪೂರ ವನ್ಪಳಾಳು ತುಲ ಒಂಜಿ ಮಲ್ಲ ಒಂಜಿ ಒಂಜಿ ಗುಲಾಬಿ ಆತಂಡು ತುಳೆ ಗುಲಾಬಿ ತುಳೆ ಏತ್ತು ಸೋಕುದ ಇಂದು ಅದನ್ನು ಬುಕ್ಕೊಂಜಿ ಕಲರ್ ತುಲೆ ಈ ಒಂಜಿ ಗುಲಾಬಿ ತುಲೆ ಹ್ಞೂ ಅದ ಬಂಗು ಬಂಗ್ ಬಂಗುಗಳ ಗುಲಾಬಿ ಬಂಡ ಭಯಂಕರ ಇಷ್ಟ ಆಗಿ ಅಂದರೆ ಬುಕ್ಕೊಂಜಿ ತುಲೆ ಈ ಕಲರ್ದ ಗುಲಾಬಿ ತುಲೆ ಬುಕ್ಕೊಂಜಿ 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 ತುಲೆಗೆ ಇಂದ ಒಂದೊಂದು ತುಲೆ ಕಲಾರ್ದ ತುಲೆಗೆ ಏತ್ ಸೋಕುಂಡು ಅದ ಬಂಗು ತುಲ ಪರ್ಪಲ್ ಮಿಕ್ಸಿ ಮಿಕ್ಸ್ అయిన ಕಲರ್ ಅವು ಬಂಗು ಗೊತ್ತುಂಡು ಪರ್ಪಲ್ ಒಂದು వండాలి ಅದ ಕಲರ್ ಗೊತ್ತುಂಡಲ್ಲ ಈಗ ತುಲವಾ ಪಕ್ಕಿದ ಸೌಂಡ್ ಕೇಳ ಚಿಲಿಪಿಲಿ ಚಿಲಿಪಿಲಿ ಪಿಲಿಂದು ಅದ ಪಕ್ಕಿದ ಚಿಲಿಪಿಲಿ ಪಿಲಿ ಅನ್ಬಿಡುವ ಪಕ್ಕಿ ಚಿಲಿಪಿಲಿ ಪಿಲಿ ಅನ್ಬಿಡುವ ಬಾಪ ಮಿತ್ತು ಬಾ ಓ ಬಾಬಾ ಪಾಪ ಬಾಪ ತುಲ ತುಲೆ ಆಕಾಶ ತುಲೆ ಎತ್ತು ಸೋಕುಡು ತೋಜುಂದುಂಡು ಅದ ಬಂಗು ಬಂಗುಳ ತೂಪಲ ಮಿತ್ತುಲ ಬಂಗು ಮಿತ್ತುಲ ಓ ಬೋಳು ಪಕ್ಕಿ ಹಾಂ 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 ಓ ಅದ ಹ್ಞೂ ತುಲ ಓ ಹಾಂ ಹಾಂ ಚಿಲಿಪಿಲಿ ಬಂದ್ಬಿಡ ಅದ ಓ ಅಮ್ಮೋಳ ಹ್ಞೂ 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 ತುರ ಇಂಥ ಕೆಲಸ ಮಂತದ ಗಾಡಿನ ಆಡೆಗೆ ಸ್ಟ್ಯಾಂಡರ್ಡ್ ಅಂತ ನಾವು ಫುಲ್ ಕ್ಲೀನ್ ಆವಡತ್ತೆ ಅದ ಬಂಗು ಪೋರ್ಚ್ ಪೋರ್ಚಿ ಚಪ್ಪಲ್ ಮಾಡು ಚಪ್ಪಲ್ ಮಾಡ್ಕವ ಅಂದಲ್ಪ ಸೊಲಸಿ ಕಟ್ಟೆಲ್ಲ ಸೊಲಸಿ ಕಟ್ಟೆ ಅಂಚಪೂರ ಸಂಗತಿ ಅದು ನಿಂತವು ಇಂಥ ಬ್ಲಾಗ್ಡು ಸಿಕ್ಕ ಒಟ ಕೆಲಸ ಅಂತಂದಿಲ್ಲ ಇನ್ನೊಬ್ಬ ನಾ ನಾಯಿನ ಚಾಚಿನೊಳಗೆ ಐನಾತಿ ತುರ ಎಂಕ್ಲಲ್ಪ ದೊಂಪವರ ಪಾಂಡ ಐನ ಐನ ಹೋಲ್ಸಕ್ಕೆ ಈ ರೀತಿ ಚೆಪ್ಪು ವಾರ್ದಿರ್ಬಿಡಿದೆ ದಯನ ಬಂಡ ನೆಕ್ಸ್ಟ್ ಟೈಮ್ ಗುಂಡಿ ಹಾಕ್ಯಾರ ಸುಲಭ ಆಪುಂಡು ಪಂಡ ಆ ಒಂಜಿ ಚೆಪ್ಪು ದತ್ತನೆ ಗುಂಡಿ ಅಂಚನೆ ಪುಂಡು ಅದ ಹಂಗೋ ವಾ ಅವೊಂಜಿ ಒಂಜಿ ಟೆಕ್ನಾಲಜಿ ಅಂಚ ಹ್ಞೂ ಬೊಬ್ಬಾತನ ಹ್ಞೂ ಚೆಪ್ಪುನಂತೂ ಸುಮಾರು ಒಂದು ಆರ್ತದ ಮದ್ಮೆದವು ಬೊಕ್ಕ ಆಪಿದ ಇಪ್ಪಿದಕ್ಕೆಲ್ಲ ಪ್ರೋಗ್ರಾಮ್ ಪೂರ ಆನಾಗ ಪೂರ ಅಂಚನೆ ಮನ್ಪುಣ ಎಂಕ್ಲ ಎಂಕ್ಲ ಈ ಎಂದ ಅಂಚನೆ ಈ ವಿಲೇಜ್ ಪೂರ ಎಂಕ್ಲ ಅಂಚನೆ ಎಂಕ್ಲ ಅಲ್ಲಿ ಪೂರ ಎಂಕ್ಲಿನ ಪೂರ ಅಂಚನೆ ಪೂರ ಚಪ್ಪರದ ಪಂಡ ಕಂಗದ ದೊಂಪವರ ಬಾಡ್ನೆ ಆಳೆ ಭಯಂಕರ ನನ್ನ ಶಕ್ತಿ ಮನ ಆಪಳದಲ್ಲ ಬಂಗು ಅಮ್ಮ ಶಕ್ತಿ ಮನ ಆಪಳು ತುಲ ಅಂಚ ದೇರ್ತ ಪೋಪಳವಳ ಆಳು ಭಯಂಕರ ಶಕ್ತಿ ಮನ ಆಪಳು ಶಕ್ತಿ ಮನ ಆಪಳು ಇವು ನಾಯಿ ಚಾಚಿನಲ್ಲ ಬೈ ಪೈ ಚಾಚಿ ಹೋಯ್ನಿ അതിന് പൊക്കം ചെയ്ത് പറഞ്ഞില്ല അവ ತೊಂದರೆ പറഞ്ഞു. ಹಾಂ ಹ್ಞೂ ಹ್ಞೂ ನಾಯಿ ಆತ ಬಂಗು ದಲ್ಲ ಪಣೇರುಂಡ ಎನ್ನೆಲ್ಲ ಬಂಗೋಳ ವಿಷಯ ಅದೋ. ಓಹೋ ಹ್ಞೂ ತುಲಪ್ಪ ಪಕ್ಕಿ ಮುಳುದಲ ಈ ಪಕ್ಕಿ ಪೂರ ಚಿಲಿಪಿಲಿ ಚಿಲಿಪಿಲಿ ಅನ್ನ ಸೌಂಡ್ ಬಂಗು ಭಾರಿ ಖುಷಿ ಹೋಜುನಿಗೆ ಅದಾಗು ಅದ ಅವ ಓ ಬಾಪ ಪಕ್ಕಿದಲವ ಅವ ಪರ ತೋಜು ಎಲ್ಲಿ. ಸೊ ಇನಿತ್ತ ಪುರ ಸಂಗತಿ ಪುರ ಇಂಚ ಪೂರ ಇಂದಂತಂದು ಆಣ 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 ಒಂದು ನಂದ ಹೊರಪಾತನಿಗೆ ಹೊರ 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 ಜಸ್ಟ್ ತುಲೆ ಬಂಗ್ ಪೆಟ್ಟ ಅಂತಂದಲ್ಲ. ದಾಯ್ತಾಂಡಮ್ಮ ದಾತಾಂಡುಮ್ಮಿ ಇಂದಪ್ಪ ಕುಜ್ಜಾಲು ಪೂರ ದಾತಾಂಡುಮ್ಮಿಯೇ ಉಮ್ಮಿಗೆ ದಾತಾಂಡು ದಾಯ್ತ ನಂಗೆ ದಾನೆ ಕೋಪಾತ ನಂಗೆ ಅದಕ್ಕೆ ಸರಿಯಾಗಿ ಜಾನ್ ಬ್ಲಾಗ್ ಅನ್ನ ಸರಿಯಾಗಿ ಜಾನ್ ತಿಂದೇನು ಕ್ಯಾಪ್ ಒಂಜಿ ಮುಲ್ಪ ಬುರುದನು ದಾಯ್ತ ಬನ್ಲ. ಓಕೆ ಫೈನಲ್ ಆದ ಎಂಕಲ ಇನಿ ದಾಲ ವಿಷಯ ದಾಲ ಜನ ಇಂಚನ ಒಂಜಿ ಒಂಜಿ ಎಷ್ಟೊಂಜಿ ಬ್ಲಾಗ್ ಅಂದ್ರೆ ಎಂಕಲ ಯಾನ್ಲ ಬಂಗುಳ ಒಂಜಿ ಬಯ್ಯದ ಪೊರ್ತುಡು ಇಂಚ ಒಂಜಿ ಪಿದೈ ಬತ್ತದ ಒಂಜಿ ಎಡ್ಡೆ ಒಂಜಿ ಗಾಳಿ ದೆತೊಂಡೆ ಎಂಕಲ ಪಂಡ ಈ ಒಂಜಿ ದಾಲ ಒಂಜಿ ಕಲುಷಿತ ಇಜ್ಜಂದೆ ಎಡ್ಡೆ ಒಂಜಿ ನ್ಯಾಚುರಲ್ ಆಯಿನ ಒಂಜಿ ಗಾಳಿ ತಿಗೊಡಂಡ ಎಂಕಲ್ನ ಊರಿಗೆ ಬರಡಾತಿ ದಯ ಪಂಡದ್ರೆ ಆಮ್ಲಜನಕ ಊರತ್ತ ಇಂದೋಪಣ ಮರಕ್ಕುಳದಲ್ಲ ಬಿಳ್ ಬಿಡುಗಡೆ ಆಪಣವು ಸುತ್ತಲ ಮರಕ್ಕುಳುತ್ತದನಗ ಅದ ಎಡ್ಡೆ ಒಂಜಿ ಆಮ್ಲಜನಕ ತಿಕ್ಕೊಂಡು ಎಂಕ್ಲೆ. ಓಕೆನಾ, ಬಾಯ್ ಬಾಯ್. ಇನ್ನಿತ್ತ ಬ್ಲಾಗ್ ಇಡೆಗೆ ಎಂಡ್ ಮಂತಂದಿಲ್ಲ ಎಂಕಲ. ನೆಕ್ಸ್ಟ್ದ ಎಂಕಲ ತಿಕ್ಕು ಬಾ ಪಂಡ ನೆಕ್ಸ್ಟ್ದ ಎಡ್ಡೆಡ್ಡೆ ಕಂಟೆಂಟ್ ಮುಖಾಂತರ ಬರಡೊಂದು ಉಲ್ಲ ಅಂದ್ರೆ ಊರಿಗೆ ಬತ್ತೊಟ್ಟಿಗೆ ಎಂಕ್ಲೆಗ್ ಬ್ಲಾಗ್ ಉರ ಮನ್ಪಿರ ಕೆಲವು ಟೈಮ್ ಟೈಮ್ ತಿಕ್ಕೊಂಡು ಬೊಕ್ಕ ಕೆಲವೊಂದು ಟೈಮ್ ತಿಕ್ಕುಜಿ ದಾಯಂದ್ ಪಂಡ ನಿಕ್ಲೆಗ್ ಕೆಲಸಡೆ ಬಿಸಿ ಇಪ್ಪ ಬೊಕ್ಕ ನಿಕ್ಲೆ ನೆಕ್ಸ್ಟ್ ಒಂಜಿ ಕಂಟೆಂಟ್ ಯಾನೊಂಜಿ ಆ ಒಂಜಿ ಸ್ಕೂಟಿದ ಒಂಜಿ ಸ್ಟೋರಿ ಪನ್ಪೇನೆ ಪಂಡ ಒಂಜಿ ತೋಯ್ಪುವೇನೆ ತುಲೆ ಓಂದಂಡ ತುಲೆ ಇತ್ತೊಂಜಿ ಇತ್ತೊಂಜಿ ಮಲ್ಲ ಒಂಜಿ ಎಂಕ್ಲೆನ ಸ್ಟೋರಿ ಇತ್ತೊಂಜಿ ಓಂದಂದ್ರ ಒಂದು ತುಲೆ ನೆಕ್ಸ್ಟ್ ದೈಟ್ ನೆಕ್ಸ್ಟ್ ದೈಟ್ ದೆಟ್ಟೊಂಜಿ ನಿಕ್ಲೆ ಒಂಜಿ ಸ್ಟೋರಿ ಮಲ್ಪುವೇನೆ ಈ ಒಂಜಿ ದೆಟ್ಟು ದಾಯ್ತ ಸಂಗತಿ ದಾನೆ ಅಂತ ನಿಕ್ಲೆಗ್ ನೆಕ್ಸ್ಟ್ ದ ವೀಡಿಯೋಡೇನು ಕರೆಕ್ಟ್ ಅದು ಪನ್ಪೆ ದಾಯ್ತ ಪೂರ ಐಟೊಂಜಿ ಇಂಟ್ರೆಸ್ಟ್ ಆಯಿನ ವಿಷಯ ಉಂಡು ನೋಡುದು. ಓಕೆನಾ, ಇತ್ತ ಇನಿಕ್ ಬಾಯ್ ಬಾಯ್ ಪಂಡದುಲ್ಲ ನೆಕ್ಸ್ಟ್ ದೈಟ್ ತಿಕ್ಕಬೇನ್ ಬಾಯ್.